ತುಳುನಾಡ ಬಂಧುಲೆ ಯಾನು ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಇನಿ ಒಂತೆ ಪೊರ್ತು ಗಿರಿಜಕ್ಕನೊಟ್ಟುಗು ಬಲೆ ಕೇನ್ಲಿ ಸೊಲ್ಮೇಲು ಯಾನು ನಿಕಲ್ನ ಮೋಕೆದ ಗಿರಿಜಕ್ಕ ತುಲೆ ಬೈದೆ ಕೂಡ ಭಾನುಮತಿ ಅಕ್ಕನ ತೋಟಗ್ ಒಂತೆ ತಾರೈದೆ ಪರೆತ್ತುಂಡು ಅಂದ್ ಒಕ್ಕ ತಾರೈ ತೆಪ್ಪುಲ ಕಾರ ಎತ್ತುಂಡು ಒಕ್ಕ ಪತೊಂದು ಪವರೆ ಎತ್ತುಂಡು ಅಂಚ ಬತ್ತದು ಮುಲ್ಪ ತುಲೆ ತುದೇಟು ನೀರು ನೀರು ಮಸ್ತ್ ಮಸ್ತ್ ಉಂಡು ಹಾಂ ಒಯ್ಲುಂಡು ತುಲೆ ತೊಜಾನಿಕಲೀಗ ತುಲೆ ಅಂಚಿಡ್ದು ತಿಬಾರು ಗೊತ್ತುಂಡತ್ತು ನಿಕಲಿಗೆ ಆಯರೆ ಅರೆನ ಭಾನುಮತಕ್ಕನ ಅಮ್ಮನ ತೋಟ ಅಲ್ಲಿ ಮಸ್ತ್ ದಿನ ಉಂಡು ಈ ಪಾತೆರಡೆ ಯಾನ್ ಎಣ್ಣೆ ಕುಲೋಂದಿನಲ್ಪ ತೂವೊಂದಿತ್ತೆ ತಾರೈ ತೆಪ್ಪುಲಕ್ಕವನ ಅಂಚ ಯಾನ್ ಎಣ್ಣೆ ನಿಕಲ್ಡ ಒಂಚೂರು ಇಂಚೆನೆ ಕುಲೊಂದು ಪಾತೆರ್ಗ ಪಂದು ಟಿವಿ 19 ಎಂಕಲ್ನ ಸುಂದರಿ ಬೈದೆ ಬೊಕ ಮಧು ಬೈದೆ ಆರು ಅಕುಲು ಪೂರ ತಾರೆ ದೆಪ್ಪುನ ಬೊಕ ತಾರೆ ದೆಪ್ಪುನ ಎಂಕಲ್ನ ಸತೀಶೆ ಅಂದು ಊರ ಕಕ್ಕೋದಕ್ಕಲು ಹಾಂ ಎನ್ನ ಪಪ್ಪನ ಊರುದ ಅಕುಲು ಅಂದು ಅಗಲಿಗೆ ಅಮ್ಮ ಉಪ್ಪುನಾಗೆಲ್ಲ ಅಕಲಿನ ಅಲ್ಪಾಡ್ದಲ್ಲೇ ಸೊಂದು ಬರೋದು ತೆರಿಗೆ ಅಂತೂಲೆ ಏತು ಪೊರ್ಲುದ ನೀರು ನೆಟ್ಟು ಮೀನುಂಡಾ ಎಂಚಿ ಮೀನು ಇವತ್ತ ಮೀನು ತಿಂಡಾವು ಒಕ್ಕಡೆ ಜಿಲ್ಲ ತೂಲೆ ಮುಲ್ಪ ತೇವು ಅಲ್ಪ ಯಾನ್ ಒಂದು ಬೆದುರು ನಟ್ಟೆ ನನ್ನಲ ಅಲ್ಪ ಬರೀಟಿ ಅಂತೆ ಬೆದುರು ನಡೋಡು ಕಾಯಿ ಕಾರ್ ದೆಕ್ಕರೆ ಎತ್ತುಂಡು ಅಂಡ ತುಲೆ ಅವು ಅಮ್ಮನ ಶೆಡ್ ಒಂದು ಎನ್ನ ದೊಡ್ಡಮ್ಮನ ಕಲ್ನ ಪುಳಿತ ಮರ ತುಂಬ ಪೂರ ಬಾರಿ ಬರಿಟ್ ಬಾರಿ ಬರಿಟ್ ಇತ್ತುಂಡು ಅಂಚ ಒಂದು ಅಡೇ ಮುಟ್ಟ ಉಂಡು ತೂಲೆ ಎಂಕ್ ಮಾತಿರೋದು ಖುಷಿ ಪಂಡ ನೀರು ತೂಪಿನ ಹಾಂ ಒಂದೇಟು ತೆಂಗ್ ನೀಂದರೆ ಆಸೆ ಆಪುಂಡು ಅಂಡ ಅಂಕ ಅಕುಲು ಪೂರ ನೆರುವೇರು ಬಾನಕೈರು ಒಡೆಗೆ వండుದು ಅಗಲಿಗೆ ಯಾನು ಗಿರಿಜಕ್ಕ ಬಂದು ಗೊತ್ತಿಜ್ಜಿ ಅಂಚ ಗಿರಿಜಕ್ಕ ಬೈದೆ ತುಕ ಪೋಯಿ ನಮ್ಮ ಒಂಜಿ ಚೂರು ತೋಜಾವೆ ಒಂದು ತುಲೆ ಕಾಟು ಪೂ ಮುಲ್ಪ ಪುಳಿತ ಒಂದು ತುಲೆ ಒಂದು ಮೊಕ್ಕ ಮತ್ತೆ ಕಂಡಪುರ ಮೂಲು ಬೊಲ್ಲ ವಾರ್ಪುಂಡು ಮಸ್ತ್ ಬೊಲ್ಲ ವಾರ್ಪುಂಡು ಓ ಅಡೇ ಮುಟ್ಟ ಈ ಸರ್ತಿ ಮಸ್ತ್ ಬೊಲ್ಲ ಬೊಲ್ಲ ಬೈದುಂಡಿಗೆ ಅಂಚ ಅಲ್ಪ ಅಲ್ಪ ಪೂರ ಮುರ್ಕು ಪೋದುಂಡು ತುಲೆ ಎನ್ನ ಒಂದು ಮಾಡು ಉಂಡತೆ ತಿರ್ತು ಜಗ್ಗದುಂಡು ಅಂದು ತುಲೆ ಅಲ್ಪ ಪೂರ ನಮ್ಮ ಮಧು ತೆಪ್ಪು ಲೆಕ್ಕ ಒಂದು ಒಂದು ಒಂದೆನ್ನ ದಿಕ್ಕೆಲು ನನ್ನ ಆರೋಗ್ಯಲಗು ಐಟ್ ಅಟಿಲ್ ಮಲ್ಪೋಲಿ ಒಂದು ತೆಪ್ಪು ಒಂದು ಎಲ್ಲಿಯ ತಾರೈ ತೂಲೆ ಒಂದು ನಮ್ಮ ಶೆಡ್ ಆಯಿತು ಒಂದು ಎಲ್ಲಿಯ ಒಂದು ಸ್ವಚ್ಛ ಭಾರತದ ಒಂಜಿ ಅಂಗ ಅವೆನ್ನ ಮಲ್ದೆ ಯಾನು ಮತ್ತು ಅಲ್ಪ ಪಂಪು ಪಂಪು ಉಂಡು ಉಂಡು ಇತ್ತೆ ಬೊಡ್ಚತೆ ನೀರು ಅಂಚ ಮಾಡುದ ಬೊಕ್ಕ ತುಲೆ ಒಂದು ತೆಪ್ಪು ಲಕ್ಕದ ಒಂದು ಎಂಕ್ ಇಲ್ಲಗ್ ಇಲ್ಲ ಎಂಕ್ ಬೋಡು ಒಂದು ಬೊಂಡ ತುಲೆ ಬೊಂಡ ಮಲ್ಲ ಬೊಂಡ ಮಧು ಬೊಕ್ಕ ದಾನೆ ಎಂಚುಲ್ಲ ಒಂದು ಎಂಗಲ ಅವೇ ಬಣ್ಣತೆ ಪಪ್ಪನ ಊರ್ದಕ್ಕಲು ಭಾರಿ ಹುಷಾರು ತಾರಾಯ್ದ ತೆಪ್ಪು ಲಕ್ಕ ಅವನಿಟ್ಟು ಅಂಚ ಹೆಸಂದು ಬೈದೀನಿ ಎಂಕುಲು ಎಂಗಲ ಎಂಕುಲು ಒಂಜಿ ಇಲ್ಲದ ಕಲ್ಲ ಲೆಕ್ಕನೆ ಆತ ಮಧು ಹಾಂ ತುಲೆ ತಾರೈ ಎನ್ನ ಅಮ್ಮ ಒಲ್ತೊಲ್ತು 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 ಕಾಣ್ತದ ತೈ ನಡದು ತುಲೆ ತೈ ನಡದು ಒಂದು ಅರೆನ ಶ್ರಮತ ಫಲ ಹಾಂ ಅಂತ ಯಾನು ಮರಣಿ ಒಂದೆಡ್ದು ಜರ್ಮನಿ ಹಿಡ್ದು ಬನ್ನಾಗ ಉಂಡತೆ ಜರ್ಮನಿ ಹಿಡ್ದು ಬನ್ನಾಗ ಇಂಕೊಂಜಿ ನಲ್ಪ ತಾರೈ ತಿಕ್ಕುದು ನಲ್ಪ ಆತೆ ಅವಲ ಎಲೆ ಎಲ್ಯ ಏತು ಮಲ್ಲ ಗೊತ್ತುಂಡೆ ಎಲ್ಯ ಬಂಡ ಎಲ್ಯ ಹಾಂ ಒಂಜಿ ಅನ್ನ ನಿಕಲಿಗೆ ಒಂಜಿ ಉದಾಹರಣೆ ಪನ್ಪೆ ಎಲ್ಯ ಬಂಡ they ಮುಲ್ಪ ಕೋಂಟುಡು ಇತ್ತೀನಿ ಹಾಂ ಅವು ನೇ ಒಂದು ಪುದರ್ ಪೂಜೆಯನ್ನು ಸಂಬಂಧದ ಕುಲು ಇಂಚಿನ ನಲ್ಪ ತಾರಾಯಿ 3.5 ವರ್ಷದ ಬೊಕ್ಕ ಬತ್ತಿನಲ್ಲಿ ಇತ್ತೆ ತುಲೆ ಯಾನು ಬತ್ತದ 10 ತಿಂಗಳಾಂಡು ಏತು ಸರ್ತಿ ತಾರಾಯಿಗೆತ್ತೆ ಏ ಸರ್ತಿ ಎಣ್ಣೆ ಮಲ್ತೆ ಹಾಂ ಏತು ತಿಪ್ಪು ಮಾರಿಯೇ ಅಂದು ಯಾನು ಪಣ್ಪೆ ಪಣ್ಪೇನೆ ಪಂಡ ಎಂಕ್ಲ ಬಂಗ ಅಪ್ಪುನತ ಅವು ಪೂರ ತೂವರೆ ಒಂದಿತ್ತೆ ತಿಪ್ಪು ಗುಂಡತೆ ಏತು ಅಜ್ಪ ವಯಸ್ಸನ 70 ರೂಪಾಯಿ ಉಂಡು. ಹಾಂ ನೂದೆಕ್ ಭಾನುಮತಿ ಶೆಟ್ಟಿ ಅರೇನಾ ಒಂದು ಪೂರ ಯಾನೆ ಗಿರಿಜಕ್ಕ ಸುಂದರಿ ಅಂಚಿ ಬತ್ತೆ ಅಂದು ಅಂಚಿದ ಎನ್ನ ಮೆಗ್ದಿನ ಕಲ್ನ ತಾರಾಯಿ ತುಂಬೊಂದುಲ್ಲೆ ತೂಲೆ ಅಲ್ಪ ಓ ಆ ಶೆಡ್ ಉಂಡತ ಅಲ್ತ ಅಂಚಿಡ್ದು ಎನ್ನ ಚಿಕ್ಕಮ್ಮನ ಅಂಚನೆ ಮುಲ್ಪ ಪೂರ ಎಂಕಲ್ನ ಸಂಬಂಧದ ಕುಲು ಪಂಡ ಎನ್ನ ಬೇರೆನ ಭಾನುಮತಿ ಅಕ್ಕನ ಎಂಕಲ ಸಂಬಂಧ ಐತೆ ಭಾನುಮತಿ ಅಕ್ಕ ಏರು ಭಾನುಮತಕ್ಕನ ಯಾನು ಮೂಕಪುಟ್ಟ ಅಂಚ ಒಂಚೂರು ಚಿತ್ತವಂಡ ಅದು ಜಾಗ್ರತೆ ಮಲ್ಪಡತೆ ಬರ್ಸ ಬನ್ನಾಗ ಕಿರಿ ಕಟ್ಟಿ ಬನ್ನಾಗ ಕೊಡದಂತೆ ಪೋಂಡ ಎಂಚ ಆಪುಂಡು ಅಂಚೆನೆ ಅಂತ. ಹಾಂ ಭಾನುಮತಿ ಅಂತ ಪಗಾರ್ದುಂಡು ತುಲೆ ನೀರು ಅಂಚಿಡ್ತು ಇಂಚಿಡ್ತು ಹೆಂಗೆ ಮುಲ್ಪ ಮಸ್ತ್ ಖುಷಿ ಆಪುಂಡು ಒಂದು ತೈದಿ ತಿಂತುಲೆ ಮುಲ್ಪ ಪಂತೆ ತುಲೆ ಒಂದು ತೈ ತೈಕ್ ತಾರೆದ ತೈ ತುಲೆ ಕಾಯಕವೇ ಕೈಲಾಸ ಪನ್ಪೇರತ ಅಂಚೆನೆ ಮರಣೇರ ಪಂಡೇರು ಯಾನು ಮಲ್ಲ ಜನ ಪಂದು ಯಾನು ಪಂಡ್ತಾನೆ ನಿಕಲಿಗ ಮಲ್ಲ ಜನ ಪಂದು ಇಜ್ಜತೆ ಅಂದು ಭಾನುಮತಿ ಕಲ ಪಂಡ್ತಿಜ್ಜರು ಮಲ್ಲ ಜನ ಪಂಡದು ಗಿರಿಜ ಕಲ ಪನ್ಪುಜ್ಜರು ಅದು ಮಲ್ಲ ಜನ ಏ ಐಟು ಇನಿ ಒಂದು ಅವು ಬಾರೆ ಈ ಸರ್ತಿ ಯಾನು ಬನ್ನಿ ಬೊಕ್ಕ ಬತ್ತಿ ಬೊಕ್ಕ ನಡೀನಿ ಅಂದು ಐಟು ಪಲ ಕೊರಂಡ ನಿಕಲಿಗೆ ತೋಜಾವೆ ಬೊಕ್ಕ ಯಾನು ಮಲ್ದಿನ ಇಂಚಿನ ಇಟ್ಟಲ ಪಲ ಕೊರಂಡ ನಿಕಲಿಗೆ ಯಾನು ತೋಜಾವೆ ಅಂಚ. ಹಾಂ ನನ್ನೆಲ್ಲ ಒಂತೆ ಮುಲ್ಪ ಮಾತ ತೂಲೆ ಮರಾಣಿ ಇಂಚಪ್ಪ ಪೂರ ನಿರ್ಮಲ ಮಲ್ತೀನಿ. ಹಾಂ ಮತ್ತು ಕುಡ ಅಂಚೆನೇ ಪಜ್ಜಿರ ಆತುಂಡು ಅವುಗೆ ಕೊಟ್ಟುಡು ದೆಪ್ಪೊಡುಗೆ ಪಜ್ಜಿರು ಇಜಿಡ ಕುಡ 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 ಬರ್ಪುಂಡುಗೆ ಆತಾ ಮಧು. ಹಾಂ ಕೊಟ್ಟುಡು ಪಿರಸೋಡ. ಹ್ಞೂ ಹ್ಞೂ ಅಲ್ಲ ಮಾಲಮಂತಕ್ಕೆ ಪನ್ಪೆ ಯಾನು ಏನೇನು ಕಳ್ಳ ಒಂಚೂರು ಪಾತಿರ್ಗ ಬಂದು ಅಂದು ಯಾನು ಒಂಜಿ ಮಂಡಿ ಎಡಿಯೋಡ ಐಟ್ ದಾಳ ಇಜ್ಜಿ ದಾಳ ಇಜ್ಜಿ ಹೇ ಒಂದು ಕೆಲವೇರು ಮೈಸೂರು ಪತ್ತೊಂದು ಅಡುಪುನ ಬೊಟ್ಟ ದೆಪ್ಪುನು ಅಂಚೆನೆ ಅಲ್ಲ ಒಂದು ಮಂಡೆಗೆ ಒಂದು ಒಂಜಿ ಬೊಟ್ಟ ದೆಪ್ಪುಗ ಬಂಡೆದು ಅಂಚೆ ಉಂತಾವಲ್ಯಾ ತುಲೆ ಸೊ ಎಂಗಲ್ಲ ಸತೀಶೆ ಪಾತೆಲ್ಲೆ ತುಲೆ ಏತ್ತಾರೆ ಆಗ ಸಾಕಾತುಂಡು ಏರ್ಲಜ್ಜಿರು ಒಂದು ಯಾನು ಗಿರಿಜಕ್ಕ ಒಂದು TV 19 ಎಂಗಲ್ಲ ಸುಂದರೆ ನಮ್ಮ ಸುಂದರೆ ಅಂದು ದಾನಿ ಸುಂದರ ಎಂಚೊಲ್ಲ ಬೊಕ ಬೊಕ ಎಂಚಾಂಡು ಚೌತಿ ಇದು ವ್ಯಸ್ತ ಒಲ್ಲಾತ ತುಳುವಾತೇರು ಅಡ್ಡು ಉಡ್ಪೆ ಪುಣ್ಕೆದ ಅಡ್ಡ ಅಲ್ಪನೆ ಉಂಡು ಇನಿ ದಾದೆ ಗೊತ್ತುಂಡೆ ಇನಿ ಬಪ್ಪನಾಡು ಗಡ್ದುಂಡತ ಎಂಚಿನ ಉಂಡು ಅಮೃತೋತ್ಸವಗೆ ವೀರೇಂದ್ರ ಹೆಗ್ಡೆರಿಗೆ ಸನ್ಮಾನ ಉಂಡುಗೆ ಸನ್ಮಾನ್ಯ ವೀರೇಂದ್ರ ಹೆಗ್ಡರಿಗೆ ಸನ್ಮಾನ ಉಂಡುಗೆ ಅಭಿನಂದನೆ ನಮ್ಮ ಗಿರಿಜಕ್ಕನ ಅಲ್ಲಿ ಬೊಕ್ಕ ಎಂಕಲ್ನ ಮಾತಾ ಒಂದು ಎಂಕಲ್ನ ಗುಂಪುಗು ಎಂಗಲ್ಲ ಗುಂಪು ನಾಲ್ಕು ಜನಲ್ಲ ಗುಂಪೆ ಆಯ್ತಾ ಗುಂಪು ಅಂಡ ಗುಂಪೆ ಅಂದು ಬೊಕ್ಕ ಬೊಕ್ಕ ನಮ್ಮ ಮುಲ್ಕಿ ತಾಲೂಕುದ ಕಟ್ಟೋಣ ಉಂಡತ ಅವು ಇನಿ ಉದ್ಘಾಟನೆ ಒಂದು ಉಂಡುಗೆ ಅನಿ ಶುರು ಮಲ್ತೊಂದುಲ್ಲೆರು ಅಂದು ಅವುಲ ಜೇರಿಕಟ್ಟೆ ಉಂಡತ ನಮ್ಮ ಕಾರ್ನಾಡ್ ಕಿನ್ನಿಗೋಳಿ ಪೋಪಿನ ರಸ್ತೆ ಅಲ್ಪ ಜೇರಿಕಟ್ಟೆ ಪನ್ಪೇರು ಅಲ್ಪ ಒಂಜಿ ಮಲ್ಲ ಒಂದು ಜಾಗೆ ಉಂಡು ಬಾರಿ ಶೋಕುದ ಒಂಜಿ ಕಟ್ಟೋಣ ಅಪ್ಪುಣಿಗೆ ಮಾತೆರೆಗ್ಲ ಮುಲ್ಕೆದ ಕಲೆಗೆ ಒಂಜಿ ಸವಲತ್ತು ಆಂಡತ ಮಾತೆರೆಗ್ಲ ಅಲ್ ಮುಲ್ತ ಶಾಸಕರಿಗೆ ಬಕ್ಕ ಪಂಡ ನಮ್ಮ ಅತ್ ನಳಿನಿ ಕುಮಾರ್ ಕಟೀಲ್ ಅಂದ್ ಅರೆಗ್ ಮಾತೆರೆಗ್ಲ ಒಂಜಿ ಸೊಲ್ಮೆ ಸಂದಾಗ ಅದೇ ಭಾನುಮತಿ ಕೆಡಲ ಪನ್ಪೆ ಪೋಪೆರದಾದನಾರು ಆರು ಒಲ್ಪೊಲ್ಲೇರಿ ಪೊಕ್ಕಡಿಜಿಡ್ಲ ಒಂದು ಒಂದು ಯಾನ್ ಗಿರ್ಜಕ್ಕ ಸತೀಶ ನಿಕ್ಕು ಗೊತ್ತಿಜ್ಜ ಗಿರ್ಜಕ್ಕ ಬಂಡ ಏರ್ ಬಂದು ತೂಲ ಒಂದು ಗಿಪ್ಪೆ ಒಂದು ಗಿರ್ಜಕ್ಕ ಆ ಇನಿ ಉಮಾಶ್ರೀ ಬರ್ತದೆ ಆಲ್ ಬತ್ತೊಳ್ಳೆ ಎಂಕದಾರೆ ಯಾನ್ ಗಿರ್ಜಕ್ಕನಾತು ಪೊರ್ಲು ಏರುಳ್ಳೇರಿಯ ಅಂದು ಏರ ಪಂತೀರು ಇರೆಗ್ ಸಿನಿಮಾಗು ಸೇರಿ ಅಂದು ಏನ ಪಪ್ಪ ಬಿಡ್ತಿಜ್ಜೇರು ಅಂದು ಏನ ಪಪ್ಪ ಬಂಡ ಭಾನುಮತಕ್ಕೇನ ಪಪ್ಪನ ದೋಸ್ತಿ ಹಾಂ ಪೋಬ ಎಂಕುಲು ಪೋಡ್ಗೆ ಆಂಡ ಪೂರ ಹಾಂ ಎಂಕಲ್ಲ ಮೂಟೆ ಕಟ್ಟೊಂದು ಎಂಕುಲು ಪಿದಾಡೆ ಎಂಕುಲು ಎಂಗಲ್ಲ ಊರುಗು ಪಿದಾಡ್ಗ ಬೊಕ್ಕ ಕಲೆಗು ಮಾತ ಜೈ ತುಳುನಾಡು ಸುಂದರ ಟಿವಿ 19 ಟಿವಿ 16 19 ಹತ್ತು ಟಿವಿ 16 ಬಂದು ಹ್ಞೂ ತುಲೆ ಎನ್ನ ಒಂಜಿ ಪೋದು ಬರ್ಪ ನನ್ನೋರ ಸಲ್ಮೆ ಸಂದಾವೆ ಗಿರಿಜಕ್ಕ.